ಕ್ಯಾಟರಿಂಗ್ ಪುಗಾರ್ತೆ ಪಡೆಯನ ರಾಜ್ ಕ್ಯಾಟರರ್ಸ್ ದ ರಾಜೇಶ್ ಕಾಪಿಕಾಡ್ ಬೊಕ್ಕ ಓವರ್ ಬ್ರಿಡ್ಜ್ ಭಟ್ರ ಕ್ಯಾಂಟೀನ್ ದ ನಿತಿನ್ ಒಟ್ಟು ಸೇರಿಗೆಡ್ ಶುದ್ಧ ಸಸ್ಯಾಹಾರಿ ಹೋಟೆಲ್ ಆದಿತ್ರಿ ಕೊಲ್ಲೆಡು ಗುರುವಾರ ಉದಿಪನಾತಂಡು. ಚೈನೀಸ್ ಪಂಜಾಬಿ ತೆನಸರದ ಒಟ್ಟಿಗೆ ಇಡ್ಲಿ ದೋಸೆ ತಿಂಡಿ ತೆನಸು ಐಡಿಯಲ್ ದ ಐಸ್ ಕ್ರೀಮ್ ಪಾರ್ಲರ್ ಇಂಚ ಮಾತಾ ಸೌಲಭ್ಯಲೆನ್ ಪಡೆಯಿನ ಹೋಟೆಲ್ ಆದಿತ್ರಿ ಬಗೆಟ್ ತೆರಿಪಾಯಿನ ಕೊಲ್ಲಿ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಮಾಜಿ ಅಧ್ಯಕ್ಷರು ಪ್ರಕಾಶ್ ಎಚ್ ಎಡ್ಡೆ ಶುಚಿ ರುಚಿದ ತಿಂಡಿ ತೆನಸ್ನು ಗ್ರಾಹಕರಿಗೆ ಒದಗಾದ ಅಭಿವೃದ್ಧಿ ಪಡೆವಡು ಪಣದು ಎಡಬೈಕೇರು. ಮಹಾಗಣಪತಿ ಸೋಮನಾಥ ದೇವರಿಗೆ ಅಡ್ಡಬೂರೊಂದು ಗ್ರಾಮ ದೈವ ಕೋಡಿ ಮಲಯಾಳ ಚಾಮುಂಡಿ ನೆಂತೊಂದು ಅಂಚನೆ ಪರಿಸರದ ಎಂಕಲ ದೇವರಾಯನ ಶ್ರೀ ಮಂದಿರದ ಶಾರದಾ ಮಾತೆಲ ನಮ್ಮನ ಕುಲಗೆ ದೈವ ಅಂಚನೆ ಈ ಜಾಗದ ನೆಟ್ರಿ ರಾಜರ ನಕಲ ಅಕಲ ಯಜಮಾನರ ಮಾತ ನಮ್ಮನ ದೈವ ದೇವರನ್ನ ಆಶೀರ್ವಾದಡು ಇನಿ ಈ ಒಂಜಿ ಪರಿಸರಡು ಉದ್ಘಾಟನೆ ಆಯ್ನ ಹೋಟೆಲ್ ಆದಿತ್ರಿ ನೇತ ಒಂಜಿ ಪುರ್ಲುಡಿ ಇನಿ ಕಾಂಡದ ಪೊರ್ತು ಉದ್ಘಾಟನೆ ಆತನು ಅಕಲ ಮನ್ಪುಣ ಬೇರೋಡ್ಲ ಕೊರ್ಪುಣ ಸುತ್ತುಡ್ಲ ಎಡ್ಡೆ ರುಚಿ ಮತ್ತು ಸವಿಯಾದ ಬರ್ತದೆ ಮಾತಾ ಜನಗಳಿಗೆ ಪ್ರೀತಿಪೂರ್ವಕವಾದ ಮಾತಾ ಅಭಿನಂದನೆ ಇತ್ತೊಂದು ನನ್ನ ದುಂಬಗು ಅಕಲ ಮನ್ಪುಣ ವಹಿವಾಟು ಆರ್ಥಿಕ ಅಭಿವೃದ್ಧಿ ಆದಿ ಸೇವಾ ಅಭಿವೃದ್ಧಿ ಆವಡು ಪಂಡದು ಮಾತಾ ಜನಕುಲ ಪರವಾದಲ ಪರಿಸರದ ಪರವಾದಲ ನಮ್ಮ ಒಂಜಿ ಪ್ರಾರ್ಥನೆ. ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಅಧ್ಯಕ್ಷರು ಮೋಹನ್ ಶೆಟ್ಟಿ ಕುಂಪಲ, ಪ್ರಧಾನ ಕಾರ್ಯದರ್ಶಿ ರಾಜೇಶ್ ಹೋಟೆಲ್ ಆದಿತ್ರಿಗೂ ಶುಭ ಹಾರೈಸಿದರು. ಒಳ್ಳೆಯ ಪರಿಸರ ಶುಚಿತ್ವೈನ ಹೋಟೆಲ್ ಪ್ರಾರಂಭ ಆದಿತ್ರಿ ಈ ಹೋಟೆಲ್ ಯಶಸ್ವಿ ಆವಡು ನೇತ ರುಚಿಯೈನ ತಿಂಡಿ ಜನಗಳಿಗೆ ಕುರಿದು ಈ ಎಡ್ಡೆ ಪ್ರಚಾರ ಆವಡು ಬಂದು ಅಭಿವೃದ್ಧಿ ಆವಡು ಬಂದು ಪ್ರಾರ್ಥನೆ. ನಮ್ಮ ಕೊಲ್ಯ ಪರಿಸರ ಆದಿತ್ರಿ ಹೋಟೆಲ್ ಆದಿತ್ರಿ ಅಂಚನೆ ಐಸ್ ಕ್ರೀಮ್ ಪಾರ್ಲರ್ ಒಂದು ನಮ್ಮ ಇನಿ ಶುಭಾರಂಭಗೊಳ್ಳುದು ನೇತ ಮಾಲಕರೈನ ರಾಜೇಶ್ ಬೊಕ್ಕ ನಿತಿನ್ ಭಟ್ರು ಮುಖಲ್ನ ನೇತೃತ್ವದ ಶುಭಾರಂಭ ಆತನು. ಈ ಹೋಟೆಲ್ ವೆಜಿಟೇರಿಯನ್ ಹೋಟೆಲ್ ನೇತ ಮಾತಾ ನಮ್ಮ ಪರಿಸರದ ಪೂರೆಲ್ಲ ಈ ಭಾಗಗಳು ಬರ್ತದೆ. ನಮ್ಮ ಈ ಹೋಟೆಲ್ದ ತಿಂಡಿ ತಿನಿಸನ್ನು ತಿಂದು ಐತ ಸವಿರುಚಿನ ಅನುಭವಿಸಿದು ಅಂಚನೆ 10 ಜನಕ್ಕೆ ತೆರಿಪಾದ ಈ ಹೋಟೆಲ್ ನನಗೆ ದುಂಬಾಗ ಉತ್ತರೋತ್ತರ ಅಭಿವೃದ್ಧಿ ಆದ ಹೆಚ್ಚಿನ ಪುನರ್ ಗಳಿಸಲು ಬಂದದು ಇಂಕಲು ಶಾರದಾ ಮಾತೆರ ಪ್ರಾರ್ಥನೆ ಮಾಡ್ತಂದಲ್ಲ. ಹೋಟೆಲ್ ಆದಿತ್ರಿಡ್ ಮಾತಾ ಬಗೆತ ತೆನಸು ಐಸ್ ಕ್ರೀಮ್ ಮಾತಾ ಉಂಡು ಹೋಮ್ ಡೆಲಿವರಿ ಸೌಲಭ್ಯ ಉಂಡು ಪಡೆದು ಪೊಸಕುರ ನಿರ್ದೇಶಕರು ವಿದ್ಯಾಧರ್ ಶೆಟ್ಟಿ ತೆರಿಪಾಯರು. ಕೊಲ್ಯದ ಈ ಒಂಜಿ ಪರಿಸರಡು ಬಾರಿ ಶೋಕದ ಸುಸಜ್ಜಿತವಾಯಿನಂಚಿನ ಹೋಟೆಲ್ ಆದಿತ್ರಿ ವೆಜ್ ಹೋಟೆಲ್ ಸಸ್ಯಾಹಾರಿ ಹೋಟೆಲ್ ಇನಿ ಶುಭಾರಂಭ ಆತನು. ಕ್ಯಾಟರಿಂಗ್ ಪುದಾರ್ ಪಡೆಯಿನ ರಾಜು ಬೊಕ್ಕ ಹೋಟೆಲ್ ಉದ್ಯಮ ಪುದಾರ್ ಪಡೆಯಿನ ಬೆನಕ ಹೋಟೆಲ್ ದಕ್ಕಲ್ನ ನಿತಿನ್ ಮೊಕಲ ನಡ್ಜಂತ ಜಂಟಿ ಸೇರಿಗೇಡಿ ಈ ಒಂಜಿ ಹೋಟೆಲ್ ಉದ್ಯಮ ಈ ಪರಿಸರ ಆತನು ಶುದ್ಧ ಸಸ್ಯಾಹಾರಿ ಹೋಟೆಲ್ ಆದ ನೆಟ್ಟೆ ಚೈನೀಸ್ ಐಟಮ್ಲು ಪಂಜಾಬಿ ಐಟಮ್ಲು ತರಕ ಸಸ್ಯಾಹಾರಿ ಆಯ್ನಂಚಿನ ಮಸಾಲೆ ದೋಸೆದಂಚಿನ ಪೂರ ಐಟಮ್ಲು ಐಸ್ ಕ್ರೀಮ್ ಪಾರ್ಲರ್ ಪೂರಲ ಸೇರ್ದುಂಡು. ಈ ಒಂಜಿ ಪರಿಸರ ಇಂಚಿನ ಒಂಜಿ ಹೋಟೆಲ್ ಮಾತ್ರೆಗಳ ಅಗತ್ಯ ಆಯ್ತನು ಶುದ್ಧ ಸಸ್ಯಾಹಾರಿ ಆದ ಐನು ಪಾರ್ಸೆಲ್ ಕೊನಪಿನಕ್ಲೆಗೆ ಆವಡು ಭತ್ತದ ತಿನ್ಪುನಕ್ಲೆಗೆ ಆವಡು ಪೂರ ಎಡ್ಡ ಹೋಮ್ ಡೆಲಿವರಿಲ ಉಂಡು ಇಲ್ಲಿ ಇಲ್ಲಡೆ ಮುಟ್ಟವನ ವ್ಯವಸ್ಥೆ ಎಲ್ಲ ಉಂಡು ಅಂಚಾದ ಈ ಒಂಜಿ ವ್ಯವಸ್ಥೆಯನ್ನು ಮಾತೆಲ್ಲ ಉಪಯೋಗ ಪಡೆಯವನೋಡು ಶುಭಾರಂಭ ಆಯ್ನ ಹೋಟೆಲ್ ಎಡ್ಡ ರೀತಿಯ ಅಭಿವೃದ್ಧಿ ಆದ ನನಲಾತು ವಿಸ್ತರಣೆ ಆವಡು ಪಂಡದು ಮಾತೆರ್ನಲ ಪರವಾದ ಶುಭ ಹಾರೈಕೆಲು. ಹೋಟೆಲ್ ಮಾಲಕರು ರಾಜೇಶ್ ಕಾಪಿಕಾಡ್ ನಿತಿನ್ ಬೊಕ್ಕ ಪರಿಸರದ ಪ್ರಮುಖರು ಈ ಪೊರ್ತೋಟುಗೆ ಇದ್ದಾರೆ.